பக்கி ஆளரத்திறந்த கொண்டைக்கட்டு வத்தியரு காடுட பஞ்சால நாடு தெய்வால வண்டிரு ಭೂಲೋಕದಕ್ಕಿರು ಕಾಡುಡ ಪಂಜಾಯ ನಾಡುಡು ಮಾನವ ಧರ್ಮಾಬುಡ ಬಂಡ ಕುಡುಮಾಪುರತ ಅಮ್ಮಬಳ್ಳಾಲ್ದಿನ ಬೆರೀಪತ್ತದ ಕುಡುಮದೂರು ಸೇರುಂಡ ಕಾಲಾದಿ ಒಪ್ಪಿಂచి ಬರ್ತರು ವಾದಿರಾಜ ಸ್ವಾಮಿಲು ಭಿಕ್ಷೆ ಬತ್ತಿಂచి ಬರ್ತರು ಭಿಕ್ಷಕರ ಮುಂದೆ ಬೆರ್ಗಡೆರ್ಲು ಕಡೆಯಕ್ಕಂಡಿ ಕೊಡದಕ್ಕೆ ತೆಪ್ಪಿಂಚಿತಿ ಬರ್ತು ಆ ಪೊರ್ತರು ಬೆರ್ಗಡೆಗೆ ಭಾಷಣ ಕೊರಿಯ ಕಡೆಯಕ್ಕಂಡಿ ಕೊಡದಕ್ಕೆ ತೆಪ್ಪಡೆ ದೇವನ ಸೊಳಕು ದೇವರನ್ನ ಕಳಪೆ ಬಂಡ ಮುಡಾಯ್ ಕುಡುಮಲ್ಲ ಬಡಿಯ ತೆನ್ಕೈ ಕೆದ್ರೇವತ್ತ ತೆನ್ಕೈ ಕೆದ್ರಡು ಪಲೆ ತಿಮ್ಮಪ್ಪನ ಲಿಂಗನಬಡಿಯ ಮೆಕ್ಕೆ ಮಂಜುನಾಥನ ಲಿಂಗನಬತ್ತನ ನೇತ್ರೋತದಂತಿಯ ದೇವೇರ್ದ ಸೊಳಕು ದೇವರ ಕಣದೆ ಆನೆ ಕೊಂಬ ಬಲ್ಲಂಕಿ ಬಿರ್ದೊಳ್ಳುಂಡ ಆನೆ ಕೊಂಬ ಬಲ್ಲಂಕಿ ಬಿರ್ದೊಳ್ಳು ದೇವರ ಕೊಡೆಯ ಮುಡಾಯ್ಕೊಂಡು ಸ್ಥಾಪನೆ ಮಾಡ್ತದು ಧರ್ಮಸ್ಥಳ ಮನ್ಪುನ ಪುದಾರ ಮನ್ಪಂಡ ಸ್ವಾಮಿ ನೇತೃತ್ವ ನಂದೊಂದು ಬಿಟ್ಟಡು ಪಾಟ್ಪೇಕ ಸರ್ಕಲ್ ಕಟ್ಟಾಯ ಗುಡಿಗೋಪುಲ ಅಣ್ಣಪ್ಪೆ ಕುಮಾರನ್ ಮನ್ಪಂಡ ಮಧ್ಯಾಹ್ನದ ಪೂಜೆ ಕಣತಿವರೆಕೆ ಸ್ವಾಮಿನ ಬಂಡಾರಗಿಪ್ಪಡು ರಾತ್ರಿ ಪರಿಣಾಮ ಕೋರಿತಾರವರೆಕೆ ನಿಕ್ಕುಬೋಡು ಬಂಡ ಮುಡಾಯ್ಕೊಂಡ ಕಟ್ಟೆಯ ಬಂಡ ಪಟ್ಟಾಯ ಕಾಂತರವತ್ತ ಪಟ್ಟಾಯ ಕಾಂತರಡು ಕಾಂತೇಶ್ವರನ ಬಲಾಬಲಿ ಕೆಡು ಕಲ್ಲ ಪಂಚಾಜ್ಞೆಲ್ಲರದವಳು ಕಾಂತಾರ ಬಂಜಿಲು ಪಂಡ ನಂದೊಳಿಗೆ ವಯ ಮಾಲಿಂಗೇಶ್ವರನ ಪಾದವತ್ತೊಂಡ ಗುರುಕೆ ತೊಟ್ಟು ಉರಿವೆರನ್ನು ಒಂದಾನೆ ಮತ್ತೊಂದು ನಂದಳಿದ ಚಾವಡಿಡು ಪಟ್ಟದ ದೈವನ್ ನೋಡ್ಕೊಂಡ ಸ್ವಾಮಿ ನಿಂದು ಭೂತಬಲಿ ಬಿಡೋಂಡ ದೆಂದೂರ ದೆಂದೂರ ಬಂಜಿಲು ಪಂಡ ಅಲೇರುವುದು ಅಲೇರ ಬಂಜಿಲು ಪಂಡ ಕಾಪು ಕಲ್ಲೆಲಂದ ಬಿಡುವತ್ತ ಕಾಪು ಕಲ್ಲೆಲಂದ ಬಿಡು ತಗೆತಂಡ ಜುಟ್ಟು ಜುಟ್ಟು ಬತ್ತದು ಒಂಜಿ ಕಾಟುಡು ಜೋಡು ಪುಣ ಜಪದಲು ಕಲ್ಯಾಲ ಮಂಜಿಲು ಪಂಡ ಕೊರಗ ಬೈದನ ಕಟ್ಟುಬಂಡ ಕುಪೆಟ ಬರ್ಕೆ ಬಗ್ಗಿಯ ಪೊಗ್ಗುನಾಗ ಇರುವೆದು ಜಪ್ಪುನಾಗ ಮೂವೇರನ್ ಬರ್ಪೊಂದು ಹಲವಾರು ಕಡೆಗೆ ಹೋದು ಕೆಲವರೊಂದ ನಾಮನು ಪ್ರತ್ಯೆ ಅಂಚನೆ ಅಪ್ಪೆ ಧರ್ಮದೇವತೆ ಐಕುಂಠಿ ಸಂಸ್ಥಾನ ಕೆಲ್ಲಬುತ್ತ ಮಾರ್ನಾಡು ಗ್ರಾಮ ವಿಶ್ವಕರ್ಮ ಕುರುಟ್ಬುಟ್ಟ ನೀಲಮಚ್ಚ ಬಂಜಿಡು ಜನವತ್ತ ಒಲಿದು ಒತ್ತನ ವರ್ತವನ್ಪನ ನಾಮುಂದಿಪ್ಪೆ ಬಂದಿರು ವರ್ತವನ್ಪನ ನಾಮುಂದಾಡ ಮತ್ತೊಂದು ನಿನ್ನ ಬಲೆ ಶಮ್ಮುನ್ನ ಕಲ್ಪುಡೆ ಜಾತಿನ ಬೇಲೆ ಕಲ್ಪುಡು ಬಂದು ಜತ್ತು ಬತ್ತಿಂಚಿ ಬಲೆ ಬಿರಾಬರಂದಿಯ ಅಪ್ಪೆರೆಗೆ ಭಾಷಣ ಕೊರಿಯ ಪಲಾಯ ನಾಡದು ಉಡುಪಿ ಜವನ ಬರ್ನಾಗ ಕಲ್ಜಿಗದ ಕೃಷ್ಣ ಒಂದು ಅಣ್ಣನ ಹೊರವಾದು ಬಲಾ ತಂಗಡಿ ಬಂಡಿ ಕೃಷ್ಣದೇವರನ ಕಪಟ ಮರಲಾಯ ಉಡುಪಿ ಜವನ ಬಡ್ದು ಕಾರ್ಲಾ ಜವನ ಮತ್ತ ಕೈಕಂಜ್ ಮೇಪಿ ಜೋಕುಡ ಗಂಡ ಎನ್ನ ಬಲೆ ಶಮ್ಮುನ್ನ ಕಲ್ಕೊಂಡು ತೂತರಂದು ತೂತುಜೀನ್ ಬಂದಿರು ಅವೇನಕ್ಕೆ ಒಂದು ವೇಣೂರ ಜವನ ಮನಗ ಒಂಜಿ ಕೈಟ್ಲ ಒಂಜಿ ಕಾರಳ ವೇಣೂರ ಗುಮ್ಮಡನ ಬೇರೆ ಮೆಂಪನ ಮಾಯಡು ತೆರೆಯ ಪಲೆಗಳನ್ನ ಬದುಕಿನ ದೆಟ್ಟಿ ಕೆದುಕು ತಾಕದ ಫಲ ದೇವಸ್ಥೆಗೆ ಏರ ಕಾರಣಕರ್ತಕ್ಕೆ ಎನ್ನಗ ಕಾರ್ಲದ ಗುಮ್ಮಡದ ಜೊತೆ ಭೈರವರಸ್ಕೊಂಡ ಹೆಚ್ಚದ ಫಲಾನ್ ಬಂದಿರು ಫಲಾನಮನ ಜೋಗ ಬುಡುಕ ಮಾಯಾಕ ಅದು ವೇಣೂರ ಅಂಗನಡು ಜೋಗ ಬಡ್ದು ಮಾಯ ಅದು ಶ್ರೀನಿವಾಸನ ಹೊರಬಲವಂತ ನಾಗಬೆಟ್ಟ ಕೈಗೊಂಡ ಮಮ್ಮೈನ ಬೇಟೆಯನ್ನು ಮಾರಿದಂಜಿ ಕೈಗೊಂಡು ಕಾರ್ಲ ಪೆಂಡಿನ ಸುಡುದು ಸುಕರಿ ಮತ್ತೊಂದು ಉಪಾರ ಬೈಲನ್ನ ಬಂಗಾರನಿಗೆ ಉಪಾರಗಳನ್ನು ಉಪಾರಣೆ ಕಡಪುಡು ಕುಂಜವಲನ್ನ ಕಟ್ಟನ ಬಂದು ಬಟ್ಟ ಕಟ್ಟೆ ನರಸಿಂಹನ ಬಲಾಬಲಿ ಕೆಡು ತಗ್ಗ ತಂಗಡಿ ಹೊರ್ತ ಬಂದಿಲ್ಲ ಅಮಂದಾಡ ಮತ್ತೊಂದು ಒಂದೊಂದು ವಿಶ್ವಕರ್ಮ ಕುಲ ಕುಟುಂಬದ ಅಧ್ಯಕ್ಷದ ಬೇರೆ ಮತ್ತೊಂದು ಈ ಧರ್ಮ ಚಾವಡಿ ಯಾವಕಾಲ ಬರ್ತದೆ ಮೂರ್ತರಂಗುಷ್ಟ ಅರದರಡಿ ಮನುಷ್ಯ ಮಾತ್ರ ಮಂಡ ಸಾಧ್ಯ ದಾದನ ಇನಿತಾಸರಣಿಗೆ ಧರ್ಮ ಚಾವಡಿ
అమ్మె నీల మధ్య వేది అమ్మె పన్నగ ఉల్లేరు అమ్మె సమ్మునారాయణ కల్పుడే ఇప్పటి కొడతప్పకి నోరుడు ఓరి అమ్మ షాపుడు ముట్టి పలికిన జోకుడు అని ఉల్లేరియే ಮೇಲೆ ರಾಜು ದಾನಿಗೆ ದಾನಿಗೆ ಒಂಜಿ ಓಣಿಲ ಒಂಜಿ ಮಾರಿಲ ಬರ್ಪಿನ ಒಂಜಿ ಸಮಯಡು ಏರು ಲಕ್ಷ ಬೆದಿಯಾನಿಗೆ ಲೆತ್ತೆರೆಗೆ ನಾವು ದಾನಿ ಒದುಗಾರ ಮಲ್ತೆನ ಮಾನಿಗೆ ಆನಿಗೆ ದಾನಿ ಗಟ್ಟದ ಮಿತ್ತ ಮೇಲಿನ ರಾಜು ಪಟ್ಟು ಮಿತ್ತಲೆ ಪಟ್ಟು ದಾನಿ ಕಲ್ಲದ ಬೇಳೆ ಬಿರಿಯಾರ ದಾನಿಗೆ ಅರಸನ ಅಪ್ಪನ ದಾನಿ ದಿಗದಲು ಅವು ಅಂಡ ದಾನಿಗೆ ಯಾನು ಮೆತ್ತ ದಾನಿ ಪಟ್ಟಿಯರಿಗೆ ಲಕ್ಷವರಿಗೆ ಮೂರು ಏಳು ಜೋಡ ದಾನಿಗೆ ಸ್ವಯಮಯ ಗಾಯ
ಪಟ್ಟಾಯೇ ಕುಮಗೋ ದೇವೇರ ಕುಂದುಗೋ ತಾಪಾನ ಮಲ್ಪಾವ ಸತ್ಯವಿತ್ತೋಗೋ ಜನಗೆ ಭಾಗ್ಯದ ಇಬ್ಬಡದವರ ಕನ್ನಡೆ ಬಂದೆ ದೇವರ ಮಂಜನಂತ ದೈವ ಅನ್ನಪೆ ಗೌರವ ನೇನೆ ಬಂದೆ ಧರ್ಮನ ಸಾಗಿಲೆ ವರಿಬಟ್ಟ ಬೆರಿಗಡೆ ಧರ್ಮನ ಸೋದನೆಯನ್ನೇ ಮಲ್ಪೆ ಮುಡಾಯಿ ಕುಟುಂಬದ ಕಟ್ಟು ಯಾವು ಬಂಡೆ ಒಟ್ಟಾಯಿ ಬೆರ್ರಗೆ ಬರ್ವೆ ಇತ್ತಾನೆ ಕರೆಕ್ಟ್ ಇಂಕೇನ ಉಲಗುಲೆ ಅಂಟೆ ಗೌಲೋ ಬಂಡೆ ಪಟ್ಟಾಯಿ ಬೆರ್ರದ ಕಟ್ಟಾಡ ಬರ್ವೆನ ಎರುವೇರ ಉಲ್ಲಗಲು ಉರಿಕ ವಂದನ ಧರ್ಮನು ಬತ್ವೆನ ಸತ್ಯಮಿತ್ರಗ ಬಂಟ ಕಲ್ಲಾಂಡ ಪಾಡ್ಪಾಯ ಕಾಲೊಡ ಪಟ್ಟಾಯಿ ಬೆರ್ರಾದ ಕಟ್ಟಿಯ ಒಂದು ಪಂಡೆ ಅಮಲಾಟಿ ಐಂದಾಲ ಪಟ್ಟೋಗೋ ಬರುವೆನ ಕಾಲೊಡ ಅಮಲಾಟಿ ಐಂದಾಲ ಪಟ್ಟೋಡು ಅಕ್ಕಂದ ಪಾದೆಡು ಇದುವೇನ ದೈವದ ಎಲುವೇರ ಸಿಕ್ಕಲು ವರಿ ಕುಮಾರನ ಧರ್ಮೋನು ಕಟ್ಟದೇನ ಕಾಲೊಡು ದೈವದ ಮಾರದ ಸಾನಾದ ಕಾಲೊಡು ಕೊಚ್ಚನಲೇರ ಕಾಲೊಡು ಪುನ್ನಗ ಆಯೇ ಆಯೇ ಸ್ವಾಮಿ ದೇವರ ಮೂರ್ತಿಯಪ್ಪ ಧರ್ಮದೇವತೆ ಅಸ್ತ್ರಾಣಿರ ದೀದಿ ನಟು ಜಪ್ಪಾಯಿನಿ ಬಾಕಿಲು ಪುತ್ತಾಯಿ ನಂದನ ನಿಗಲ ಮಳೆ ಮಂಚಡು ಕಂಚಿ ಕಣ್ಮಟ್ಟು ಬಳ್ಳಿ ಬಂಗಾರ ನಗ ನಾಣ್ಯ ಮಗಮೂರ್ತಿ ಜಿಂದಾಂಡಲ ಮುಕ್ಕಣ್ಣ ಮಂಜ ವಾಹನ ಮಲ್ಪಂದಿ ರಾಜ್ಯನು ತೇಜ ಮಲ್ಪೊಂದು ಲೆಬ್ಡಾನಿ ಕೊಡಿಯಡಿಗೆ ಬರೈನಿ ಮಂಡಲ ದೀನಿ ಹೋಮ ದೀಪಂತಿಗೆ ಲೆಬ್ಡಾನಿ ಬರ ಊರ್ದಮಾನ ಲಪ್ಪಾಯಿನಿ ಬಂಡಿರಿ ಕೊತ್ತಂತಕ್ಕ ನರಸಡೆ ಮಲ್ಪಾಂಜಲ ಸಿಂಗರ ನಿಟ್ಟುದಾಲ ಏರು ಪೇರು ಕುಂದು ಕೊರತೆ ತಪ್ಪು ತಾಂಗ ದಶಾದೋಷ ವಿಷಯಗಳಿಗೆ ಕೂಡಿತ್ತಿನ ಮಾಡಿದ್ದರಕೆ ಮತ್ತು ಅಮೃತಗಳಿಗೆ ಕೈಗೊಡು ಗ್ರಾಮ ತೊಡೆಯನ್ನು ಒಂದಾನೆ ಮತ್ತೊಂದು ಕುಲದೇವಿಯರನ್ನ ಚಿತ್ತೊಂದು ಬಂದು ಕಟ್ಟಾಯ ಸಮಕ್ಕಲ್ ನಗರ ಬಿಟ್ಟು ಮುಕ್ಕೋಲು ಮುಜಿಗಳಿಗೆ ಮಿಯಾರ ಮತ್ತು ಸತ್ಯದ ನುಡಿ ಸಾಯದ ಗಂಧ ಕೊರೆದು ನಂಬಿ ಸಂಸಾರ ಪೂಗು ಬರ್ಲಿ ಚಟ್ಟ ಮಾಡಿ